ಈ ಗೋಷ್ಠಿ ಬಾರಿ ಶೋಕುಡು ಇನಿತ ಈ ಕಾಲದ ಪೂರಾ ಪ್ರಶ್ನೆಲ್ಲ ಪೂರಾ ಪ್ರಶ್ನೆಗಳನ್ನ ಈ ಗೋಷ್ಠಿ ಕವರ್ ಮಲ್ದನಂದು ಎನ್ನ ಅನಿಸಿಕೆ. ಐಕ್ ಪ್ರೊಫೆಸರ್ ಚಿನ್ನಪ್ಪ ಗೌಡ್ರು ಬಾರಿ ಸೂಕ್ತವಾಯಿನ ಬಾರಿ ಪ್ರೌಢವಾಯಿನ ಬೊಕ್ಕ ಬಾರಿ ಒಳನೋಟ ಇತ್ತಿನ ಒಂಚರನ್ನು ಕೊರ್ತಾರೆ. ಆರು ಈ ಬಗ್ಗೆ ತುಂಬ ಪೊರ್ತು ಪಾತೆರ್ನಂಚಿನ ಒಂಜಿ ಶಕ್ತಿ ಬೊಕ್ಕ ಸಾಮರ್ಥ್ಯ ಎರಡು ಉಂಡು. ಆಂಡ ಇನ್ನೀತ ನಮ್ಮ ಈ ಕಾಲದ ಒಂಜಿ ಒತ್ತಡ ಹೆಸರು ನಮ್ಮ ಇನ್ನು ನನ ದುಮ್ಕೊಂಡ್ರೆ ಸಾಧ್ಯ ಇಜ್ಜಿ. ಪೂರಾ ಜೋಕುಲ್ಲ ಇನ್ನಿತ ತುಳುನಾಡದ ಜ್ವಲಂತ ಪ್ರಶ್ನೆ ಸಂಸ್ಕೃತಿ ನಾಡು ಆಚರಣೆ ಆರಾಧನೆ ಕುರಿತು ಬರೀ ಪ್ರತಿಯೊರಿಲ್ಲ variety of questions ಪೂರಾ ಬೈದನು ಪೂರಾ ಪ್ರಶ್ನೆಲ್ಲ ರೆಪ್ರೆಸೆಂಟ್ ಮಾಡಿದ್ರು. ತಿಂಡಿದ ಬಗ್ಗೆ ಬೈದನು, ಕಂಬಳದ ಬಗ್ಗೆ ಬತ್ತನು, ಪೂರಲ ಸರ್ ಆ ಪೂರಾ ಪ್ರಶ್ನೆದ ಮೂಲ ಚೌಕಟ್ಟನ್ನು ಪರಿಚಯ ಕೊರ್ದು ಆಯ್ತಾ, ಆ ಸಮಸ್ಯೆದ ಮೂಲ ಸ್ವರೂಪನ್ನು ಪರಿಚಯ ಕೊರ್ದು ಹಾಗೆ ಕೆಲವು ಒಳನೋಟದ ಉತ್ತರವನ್ನು ಕೊರ್ತಿರು. ಈ ಗೋಷ್ಠಿ ಭಾರಿ ಫಲಪ್ರದ ಆತನು. ಅಂಚಾದ ಸರ್ಗ್ ಈ ಗೋಷ್ಠಿಗೆ ಬತ್ತದು ಈತ್ ಪೊರ್ಲುಡು ನಂಕ ಜವಣರಿಗೆ ಉತ್ತರ ಕೊರ್ನ್ಯ ತನ್ನ ಅಭಿಪ್ರಾಯವನ್ನು ಮಂಡನೆ ಮಾಡ್ತೀನಿ. ಕರೆಗೆ ಈ ಈ ತುಳು ಪರಿಷತ್ತು ಬೊಕ್ಕ ವಿಶ್ವವಿದ್ಯಾಲಯ ಪರವಾದ ಈ ಎಂಕಲು ಸೋಲೋಯ್ತು ಸೊಲ್ಮೆನ್ ಸಂದವ ಅರೆಗ್ ಈ ಈ ಸಮ್ಮೇಳನದ ಅಧ್ಯಕ್ಷತೆ ಅನನ್ಯ ಪುಸ್ತಕ ಕಾಣಿಕೆಯನ್ನು ಕೊರಡು ಅಂದು ಕೇನನ್ವೆ. ಅಂಚನೆ ಈ ಗೋಷ್ಠಿಡ್ ಅಭಿಪ್ರಾಯ ಮಂಡನೆ ಮಲ್ತು ಪ್ರಶ್ನೆ ಕೇಂದ್ರ ಈ ಗೋಷ್ಠಿನ ಜೀವಂತವಾದ ಮಲ್ತಿನಂಚಿನ ಪೂರಾ ಕಾಲೇಜಿದ ಜೋಕ್ಲೆಗ್ ಪುಸ್ತಕ ಕಾಣಿಕೆಯನ್ನು ಕೊರಡೊಂದು ಅನ್ ಅನನ್ಯ ಉಳ್ಳಾಲ್ಡ ಕೇನೊಂದುಲ್ಲೆ. ಅಂಚನೆ ಭಾಗವಹಿಸಿನ ಪೂರ ಶ್ರೋತೃಲೆಗ್ ಈ ಕಾರ್ಯಕ್ರಮದ ಪರವಾದ ಧನ್ಯವಾದ ಕೊರದು ಈ ಗೋಷ್ಠಿ ಮುಗಿಪರಾಪನ ಇತ್ತು ಒಂಜಿ ಪ್ರಕಟಣೆ ಉಂಡು. ಎಂಕಲ್ನ ನಿರೂಪಕ್ಕೆ ಒಂಜಿ ಪ್ರಕಟಣೆ ಪಂಡ್ಪಿರ ಅಡಿಗೆ ಈ ಗೋಷ್ಠಿ ಮುಗಿಯು ನೆಕ್ಸ್ಟ್ the ಕಾರ್ಯಕ್ರಮಕ್ಕೂ ನಮ್ಗೆ ದುಂಬರಿತು ಪೋರೆ ಸಾಧ್ಯತೆ. ಸೇರಿದನ ಮಾತಾ ತುಳುವೆರಡಲ ಒಂಜಾತ ಕಾಲಾವಕಾಶ ಕೊರೊಂದು ದಯದೀದ್ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ವ್ಯಾಪ್ತಿಡ್ ಬರ್ಪನಂಚಿನ ಮಾತಾ ಕಾಲೇಜ್ದ ವಿದ್ಯಾರ್ಥಿ ನಕ್ಲೆಗ್ಲ ಒಂದೊಂಜಿ ಪ್ರಕಟಣೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ಮಹಾವೀರ ಕಾಲೇಜು ಮೂಡಬಿದ್ರೆ ಅಂಚನೆ ತುಳುಕೂಟ ಮೂಡಬಿದ್ರೆ ಬೊಕ್ಕ ಹಳೆ ವಿದ್ಯಾರ್ಥಿ ಸಂಘ ಮಹಾವೀರ ಕಾಲೇಜು ನೆಕಲ್ನ ಆಶ್ರಯಡ್ ನಡಪನಂಚಿನ ತುಳುನಾಡ ಸಿರಿ ಮದಿಪು ರಡ್ಡು ಸಾರತ್ತ ಇರುವ ಈ ಪಂತಗು ಮಂಗಳೂರು ವಿಶ್ವವಿದ್ಯಾನಿಲಯಡ್ ಇಪ್ಪುನಂಚಿನ ಮಾತಾ ಕಾಲೇಜ್ದ ಜೋಕ್ಲೆಗ್ಲ ಈ ಒಂಜಿ ಆಮಂತ್ರಣ ದೀವೊಂದುಲ್ಲ. ಕರಿನ 12 ವರ್ಷದ ಬೊಕ್ಕಲ ತುಳುಕಾದ ಸೇವೆ ಮಲ್ತೊಂದು ಬೈದಿನ ಕಾಲೇಜ್ ನಮ್ಮ ಮಹಾವೀರ ಕಾಲೇಜ್ ಅಂಚನೆ ಈ ವರ್ಷಲ ತುಳುನಾಡ ಸಿರಿ ಮದಿಪು ಪನ್ಪುನ ಒಂಜಿ ಪರ್ಬ ನಿಖಲ್ನ ದುಂಬದ ದಿವೊಂದುಲ್ಲ. ದಯದೀದ್ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ವ್ಯಾಪ್ತಿಗೆ ಬರ್ಪುನ ಮಾತಾ ಕಾಲೇಜ್ದ ವಿದ್ಯಾರ್ಥಿನಿಲ ಈ ಒಂಜಿ ಲೇಸಿಡ್ ಪಾಲು ಪಡೆಯೊಡೊಂದು ಈ ಭಿನ್ನಾಯಿತ ಮಲ್ತೊಂದುಲ್ಲ. ನಿಕ್ಲೆಗಾದ ವೈಯಕ್ತಿಕ ಸ್ಪರ್ಧೆ ಅಂಚಿನ ರಂಗೋಲಿ, ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟಿನಂಚಿನ ವರ್ಣಚಿತ್ರ ಅಂಚನೆ ತುಳು ಲಿಖಿತ ರಸಪ್ರಶ್ನೆ, ತುಳು ಚಲನಚಿತ್ರ ಗಾಯನ ಸ್ಪರ್ಧೆ, ತುಳು ಆಶುಭಾಷಣ ಒಂದು ವೈಯಕ್ತಿಕ ಸ್ಪರ್ಧೆ ಅಂಡ ಸಾಮೂಹಿಕ ಸ್ಪರ್ಧೆಯಾದಲ ನಿಕ್ಲೆಗೆ ದುಂಬತ್ತ ದಿವೊಂದುಲ್ಲ. ಅವೆಟ್ಟು ಪಾಡ್ದನ, ಜನಪದ ಸಮೂಹ ನೃತ್ಯ, ಜಾನಪದ ಬದುಕಿನ ಸ್ತಬ್ಧ ಚಿತ್ರ, ತುಳುನಾಡಿಗೆ ಸಂಬಂಧಿಸಿದಂತೆ ಒಂದು ಪ್ರಹಸನ. ದಯದೀದ ಹೆಚ್ಚಿನ ಮಾಹಿತಿಗಾದ ನಮ್ಮನ ಕೌಂಟರ್ದಲ್ಪ ಮಹಾವೀರ ಕಾಲೇಜ್ದ ವಿದ್ಯಾರ್ಥಿಗಳು ರಂಚನೆ ಕೌಂಟರ್ ಎಂಕಲ್ನ ನಂಬರ್ ಕೊಡ್ತಾ ಎರೆಗಂಡಲ ಈ ಒಂಜಿ ಲೇಸ್ಡ್ ಪಾಲು ಪಡೆಯೋಡಂಡ ಎಂಕಲೇನು ಈ ಮುಖೇನ ಭೇಟಿ ಆವಡು ಬಂದಕ್ಕೆ ಏನೊಂದಿಲ್ಲ. ಬಂದುಲೆ ಕುಡರಿ ರಾಮನ ತುಡರ ಬೆಳಗಿನ ಕಡಲ ಕೆರೆತ ನಾಡು ಈ ನಮ್ಮ ತುಳುವ ನಾಡು. ಬಡಕಾಯಿ ಬಾರ್ಕೋರು, ತೆನ್ಕಾಯಿ ನೀಲೇಶ್ವರ, ಮೂಡಾಯಿ ಪಚ್ಚೆಘಟ್ಟ, ಪಡ್ಡಾಯಿ ಕಣ್ಣುಗೆತ್ತಂದೆ ದಡಿ ಕೊರ್ಪುನಂಚಿನ ಕಡಲು. ಸಾರ ತೋಡುಲು ಮಲೆ ಬೈಲುಲು ಬೂಡು ಬಸದಿಲು ಕಲ್ಲಡು ನಾಗೆ ಪಂಚೊಡು ಸರ್ಪೆ, ಸಾರಕಲ್ಲ ಅಸುರೆರು ದೇರೆಕಲ್ಲ ಬಿರುವೆರು ಉದಿಯ ಬೆಂತನ ಕೋರಿಕೆ ಲೆಪುದ ನಾಡು ಈ ನಮ್ಮ ತುಳುವ ನಾಡು. ಕತ್ತಿದ ಪೆಟ್ಟ ಬಿರು ಪಗರಿದ ಗುಟ್ಟು ಕುಸ್ತಿದ ಮಟ್ಟನ್ನು ತೆರೆಯೊಂದು ಅಂಕದ ಕಲೊಟ್ಟು ತಂಕೊಡು ಒಡ್ಡಿನ ಬಿಂಕದ ಬಂಟೆ ಬೀರು ದೇವ ಪೂಂಜೆ ಪುಟು ಬೆಲತ ಮೆರಿಯನಂಚಿನ ನಾಡು ಈ ನಮ್ಮ ತುಳುವ ನಾಡು. ಸತ್ತಡು ಬತ್ತರಂದಾಂಡ ಎಂಕಲ ತಿಗಲೆಡು ಸಾದಿ ಕೊರುವ ಅನ್ಯಾಯ ಅಧರ್ಮಡು ಬತ್ತರಂದಾಂಡ ಸೂರ್ಯದ ಕೊಡಿಟು ಸಾದಿ ತೋಜಾವ ಪನ್ನಂಚಿನ ಜೋಡು ನಂದಾದೀಪ ಕೋಟಿ ಚೆನ್ನೆಯರ್ನ ನಾಡು ಈ ನಮ್ಮ ತುಳುವ ನಾಡು. ಕಾರ್ಲಾದ ಬಾಕ್ಯಾರು ಕಂಗನಾವಡು ಗುಚ್ಚೆರ ಕೆರೆ ಪೇರಾವಡು ಕೊರ್ಂಜದ ಕಲ್ಲು ಉಡರಿಗೆ ಆವಡು ಎನ್ನಪ್ಪೆ ದುಗ್ಗು ಬಲಸಡು ಮಗೆ ಮಂಜನ್ನಯ್ಯನು ತಿನೋಡು ಪನ್ನೆಂಚಿನ ಅಗೋಲಿ ಮಂಜನ್ನನ ನಾಡು ಈ ನಮ್ಮ ತುಳುವ ನಾಡು. ಸತ್ಯದೊಟ್ಟುಗೂ ತನ್ನ ಬದುಕನ್ನು ಕಟ್ಟಿನ ಸತ್ಯದಪ್ಪೆ ಸಿರಿನ ನಾಡು ಈ ನಮ್ಮ ತುಳುವ ನಾಡು. ಇಂಚಿತ್ತಿನ ತುಳುನಾಡು ಸೇರ್ದಿನ ನಮ್ಮ ಮಾತೆರ್ಲ ತುಳುವೇರು ಪನ್ಪನ ಪೆರ್ಮೆ ನಮಕೊಂಡು ಈ ಒಂಜಿ ಲೇಸನ ದುಂಬತದಿವರ ಕಾಲಾವಕಾಶ ಕೊರ್ನೆ ನಿಕ್ಲೆಗ್ ಮಾತೆರೆಗ್ಲ ತರೆ ತಗ್ಗಾದು ಬೇರೆ ಬಗ್ಗಾದು ಸೊಲ್ಮೆನನ್ನು ಸಂದಾಯತೆ ಮಲ್ತಂದು ಈ ಲೇಸಗ್ ಮುಗಿತಲದ ಚುಕ್ಕಿ ದಿವೊಂದುಲ್ಲ. ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ತು ಕೊರಿನ ಮಹಾವೀರ ಕಾಲೇಜ್ದ ವಿದ್ಯಾರ್ಥಿ ಶ್ರೀರಾಜ್ ಸನಿಲ್ ಮೇರೆಗ್ ಅಕಾಡೆಮಿ ಒಂದು ನಂಕಲ ಪರಿಷತ್ ಪರವಾದ ಬೊಕ ವಿಶ್ವವಿದ್ಯಾಲಯ ಪರವಾದ ಎಂಗನ್ ಧನ್ಯವಾದ ಕೊರ್ಪೆ. ಇತ್ತೆ ಈ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರಿನಂಚಿನ ಕೆಲವು ಗಣ್ಯ ವ್ಯಕ್ತಿಗಳಿಗೆ ಎಂಕಲು ಪುಸ್ತಕ ಕಾಣಿಕೆ ಕೊರೊಂದಿಲ್ಲ. ಮುಖ್ಯವಾದ ರಘು ಇಟ್ಕಿದು ವೇದಿಕೆ ಬತ್ತದು ಒಂಜಿ ಪುಸ್ತಕನು ದೆತ್ತನೋಡು ಪಂಡಿ ಅನ್ಕೇನ್ವೆ. ಮಹಾವೀರ ಕಾಲೇಜ್ದ ಪ್ರಾಧ್ಯಾಪಕರು ಹರೀಶ್ ಅವರು ಆರ್ಲ ವೇದಿಕೆ ಬತ್ತದು ಒಂಜಿ ಪುಸ್ತಕ ಎಂಕಲ್ನ ಸ್ಮರಣಿಕೆಯನ್ನು ದೆತ್ತನೋಡು ಬಂದೆ ಅನ್ಕೇನ್ವೆ. ವಕೀಲರು ಎಂಕಲ್ನ ಕಾರ್ಯಕ್ರಮದ ಮಲ್ಲ ಪ್ರೋತ್ಸಾಹಕ್ಕೆ ಆಯ್ನ ಮೋಹನ್ದಾಸ್ ರೈಕುಲು ವೇದಿಕೆ ಬರಡು ಆ ರೆಗ್ಯುಲ ಒಂಜಿ ಪುಸ್ತಕನು ಎಂಕಲ್ನ ಈ ಸಮ್ಮೇಳನದ ಅಧ್ಯಕ್ಷೆ ಅನನ್ಯ ಉಳ್ಳಾಲ್ ಕೊರಡು ಅನ್ಕೇನ್ವೆ. ಅಂಜನೆ ಪ್ರೊಫೆಸರ್ ಕೃಷ್ಣಮೂರ್ತಿ, ಕೃಷ್ಣಮೂರ್ತಿ ಸರ್ ಒಲ್ಲೆರು, ಕೃಷ್ಣಮೂರ್ತಿ ಸರ್ ವೇದಿಕೆಗೆ ಬತ್ತದು ಆರ್ ಎಂಕಲೆಗ್ ಮಸ್ತ್ ಸಹಕಾರ ಕೊಡ್ತೇರು. ಆರ್ಲ ವೇದಿಕೆ ಬತ್ತು ಒಂಜಿ ಪುಸ್ತಕ ಸ್ಮರಣಿಕೆಯನ್ನು ಗೆತ್ತನೋಡು ಬಂದಿ ಅನ್ಕೇನನ್ವೆ. ಬಂಧುಲೆ ನಮಕ್ ಗೇನ ಪುಟಿನಂಚಿನ ಪೊರ್ತುಗು ನಮ್ಮ ಕೇಂದಿನಂಚಿನ ಸುರುತ ಪದ ತುಳುತ್ತ, ನಮ್ಮ ನಾಲೈ ಪಂದುನಂಚಿನ ಪೊರ್ತುಗು ನಮ್ಮ ಕೇಂದಿನಂಚಿನ ಸುರುತ ಪದ ತುಳುತ್ತ, ಇಲ್ಲ ಬರಿತ ಕಂಡಡು ನೇಜಿ ನಡ್ಪುನಂಚಿನ ಪೊಂಚೋವುಲ್ನ ಓಬೇಲೆದ ಸ್ವರಕುಲು ತುಳುತ್ರ, ಸಿರಿ ಸಿಂಖಾರದ ನೇಮ ಕೊಲಗು ಪೊಯ್ನಂಚಿನ ಪೊರ್ತುಗು ನಮ್ಮ ಭಕ್ತಿಡು ದೈವದ ಬಾಯ್ದು ಕೇಂದಿನಂಚಿನ ಮದಿಪು ತುಳುತ್ತ. ಇಂಚಿತಿ ತುಳು ಭಾಷ್ಯದ ವರ್ಣನೆ ಮಲ್ಪೆರೆ ಸಾರನಾಲಯದ ಮಹಾಶೇಷ ಗ್ಲಾಸ್ ಸಾಧ್ಯ ಹೆಚ್ಚಿಗೆ. ಬಂಧುಲೆ ತುಳು ಭಾಷೆದ ಬುಲೆಪುಗಾದು ತುಳು ಪರಿಷತ್ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಅಟನೆ ಮಲ್ತಿಂಚಿ ವಿದ್ಯಾರ್ಥಿಲೆನ ಕಡೀರ್ದ ತುಳು ಉಚ್ಚಾಯ ಈ ಒಂಜಿ ಲೇಸುದ ಕವಿಗೋಷ್ಠಿದ ಈ ಒಂಜಿ ಪೊರ್ಲುದ ಲೇಸುಗು ಬತ್ತಿಂಚಿ ಮತ ಹಿರಿಯ ಕಿರಿಯ ಬಂಧುಲೆಲ್ಲ ಮೋಕೆಡೆ ಎತ್ಕೊನೊಂದುಲೆ. ತುಳು ಸಮ್ಮೇಳನದ ಅಂಗವಾದ ಕವಿತೆ ರಚನೆ ಸ್ಪರ್ಧೆ ನಡೆದಿದ್ದಿತ್ತಂಡು ಐಟ್ ಆಯ್ಕೆ ಐನಂಚಿನ ಕೆಲವು ವಿದ್ಯಾರ್ಥಿಲೇಡು ಈ ಒಂಜಿ ಪೊರ್ಲುದ ಚಾವಳಿಡು ಕವಿಗೋಷ್ಠಿ ನಡಪೆರುಂಡು. ದುಂಬಗಾದು ಇನಿತ ಈ ಒಂಜಿ ಸಮ್ಮೇಳನ ಅಧ್ಯಕ್ಷರಾಯಿನಂಚಿನ ಅನನ್ಯ ಉಲ್ಲಾಲ್ ಮೇರೆನ ಈ ಒಂಜಿ ಮಿತ್ತಣಿಗೆದ ಚಾವಳಿಗ್ ಮೋಕೆಡ್ದ ಇಟ್ಕೊನೊಂದುಲೆ. ಅಂಚನೆ ಈ ಒಂಜಿ ಕವಿಗೋಷ್ಠಿಡು ಪಾಲು ಪಡೆಯಿನಂಚಿನ ಮಾತಾ ಕವಿಕಲೆಲ್ಲ ಈ ಒಂಜಿ ಮಿತ್ತಣಿಗೆದ ಚಾವಡಿಗು ಮೋಕೆಡೆ ಎತ್ಕೊನೊಂದುಲೆ. Dhanush Kumar Vivekananda college, Swarna Jyotsna Gloria college, Dikshita Besant college, Harshini Sai Shweta Ambika college, Rashmika Castel college, Chitra Nelyadi university college, Rithvik Vamada Padavu college, Poojari Suraj M P M Karkala, Nivedita M P M Karkala ಮೊಕ್ಲೇನು ಮಾತೆರೆಲ್ಲ ಈ ಒಂಜಿ ಮಿತ್ತಣಿಗೆದ ಚಾವಡಿಗು ಮೋಕೆಡೆ ಎತ್ಕೊನೊಂದುಲ್ಲ. ನನ್ನ ದುಂಬುಗು ಈ ಒಂಜಿ ಚಾವಡಿಡು ಕವಿಗೋಷ್ಠಿ ನಡಪೆರುಂಡು. ದುಂಬುಗಾದು Dhanush Kumar Vivekananda college Puttur, Swarna Jyotsna Gloria college Puttur ಮೇರೆಡ್ದು ಕವಿತಾಗೋಷ್ಠಿ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಬಂಗಾರದ ತೇರಿಡು ಸಿಂಗಾರ ಆದು ಕುಲ್ದಿನ, ಬಂಗಾರದ ತೇರಿಡು ಸಿಂಗಾರ ಆದು ಕುಲ್ದಿನ, ನಮ್ಮ ತುಳುವಪ್ಪೆನ ಪೊರ್ಲು ತುಲೆಯೇ, ನಮ್ಮ ತುಳುವಪ್ಪೆನ ಪೊರ್ಲು ತುಲೆಯೇ. ಮೂಡಾಯಿ ಗಟ್ಟೊರ್ದು ತೆಂಕಾಯಿ ಕಡಲ ಬರಿ, ಮೂಡಾಯಿ ಗಟ್ಟೊರ್ದು ತೆಂಕಾಯಿ ಕಡಲ ಬರಿ, ಪಂಚೋಲಿ ಬಚ್ಚಿರೆದ ವರ್ಣ ತೂಲೆಯೇ, ನಮ್ಮ ತುಳುವ ಮಣ್ಣದ ಕಮ್ಮೆನೊರ ತೂಲೆಯೇ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ತಾರೆ ಬಾರೆ ಕಂಗು ಕಂಡೊಡು ಬಂಗಾರದ ಬುಲೆ ಮೂಲು, ತಾರೆ ಕಂಗು ಕಂಡೊಡು ಬಂಗಾರದ ಬುಲೆ ಮೂಲು, ಸಾರಮಾಣಿ ದೈವೊಲೆನ ನೆಲೆತೂಲೆ, ಸಾರಮಾಣಿ ದೈವೊಲೆನ ನೆಲೆತೂಲೆ. ಆಯೆ ಇಂಬೆ ಪನ್ಪಿ ಭೇದನು ಮಲ್ಪಂದೆ, ಆಯೆ ಇಂಬೆ ಪನ್ಪಿ ಭೇದನು ಮಲ್ಪಂದೆ, ತುಳುವೆರಾದ ಬದುಕುನ ಕಲೆತೂಲೆ, ತುಳುವೆರಾದ ಬದುಕುನ ಕಲೆತೂಲೆ. ಕುಡರಿ ರಾಮೆರೆನ ಮಣ್ಣದ ಕಾರ್ನಿಕ್ಕನು ಹೊರತೂಲೆ, ಕುಡರಿ ರಾಮೆರೆನ ಮಣ್ಣದ ಕಾರ್ನಿಕ್ಕನು ಹೊರತೂಲೆ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಕೆಡ್ಡಸ ಜಾತ್ರೆದ ಪುದ್ವಾರು ಮೆಚ್ಚಿದ ಪೊರ್ಲು ತೂಲೆ, ಕೆಡ್ಡಸ ಜಾತ್ರೆದ ಪುದ್ವಾರು ಮೆಚ್ಚಿದ ಪೊರ್ಲು ತೂಲೆ, ನಮ್ಮ ಕೋರ್ದಟ್ಟ ಕಂಬುಲನು ಹೊರ ಬತ್ತು ತೂಲೆ, ನಮ್ಮ ಕೋರ್ದಟ್ಟ ಕಂಬುಲನು ಹೊರ ಬತ್ತು ತೂಲೆ. ತುಳುನಾಡದ ಆಲಡೆದ ಸಿರಿನಡೆ ತೂಲೆ, ತುಳುನಾಡದ ಆಲಡೆದ ಸಿರಿನಡೆ ತೂಲೆ, ಸಂಸ್ಕೃತಿದ ತುಡರು ಉದಿಪುನಿ ಮೂಲೆ, ಸಂಸ್ಕೃತಿದ ತುಡರು ಉದುಪುನಿ ಮೂಲೆ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಶೆಟ್ರು ಭಟ್ರು ಬಿರ್ವೆருந்து ಬ್ಯಾರಿ ಪೊರ್ಬು ಗೌಡೆருந்து, ಶೆಟ್ರು ಭಟ್ರು ಬಿರ್ವೆருந்து ಬ್ಯಾರಿ ಪೊರ್ಬು ಗೌಡೆருந்து, ಮಚ್ಚರ ಮದತದು ಬದುಕುನಿ ತೂಲೆ, ಮಚ್ಚರನು ಮದತದು ಬದುಕುನಿ ತೂಲೆ. ಯಾತ್ರೆ ಜಾತ್ರೆಡು ಬೆರಿ ಕೊರ್ದು ಒಂಜಾದು, ಯಾತ್ರೆ ಜಾತ್ರೆಡು ಬೆರಿ ಕೊರ್ದು ಒಂಜಾದು ಸಕಾಯ ಕೊರ್ಪಿನ ನಮ್ಮ ನೆಲತೂಲೆ, ಸಕಾಯ ಕೊರ್ಪಿನ ನಮ್ಮ ನೆಲತೂಲೆ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಆಟಿ ಸೋನಾರ್ ನಿನ್ನಾಲ ಬೋಂತೆಲ್ ಕಾರ್ತೆಲ್, ಆಟಿ ಸೋನಾ ನಿರ್ನಾಲ ಬೋಂತೆಲ್ ಕಾರ್ತೆಲ್, ಪದ್ರಾಡು ತಿಂಗೊಲ್ದ ಗೌಜಿ ಕೇಳ್ನೆ, ಪದ್ರಾಡು ತಿಂಗೊಲ್ದ ಗೌಜಿ ಕೇಳ್ನೆ. ಮಾರ್ನೆಮಿದ ಏಸನು ಆಟಿದ ಕೆಲೆಂಜನು, ಮಾರ್ನೆಮಿದ ಏಸನು ಆಟಿದ ಕೆಲೆಂಜನು, ಮಾರಿನು ಬೆರಿ ಪತ್ತೊಂದು ಪೋಪಿನ ಸಂಸ್ಕೃತಿ ತೂಲೆ, ಮಾರಿನು ಬೆರಿ ಪತ್ತೊಂದು ಪೋಪಿನ ಸಂಸ್ಕೃತಿ ತೂಲೆ. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಬೆನ್ನಿ ಬೆಂದದು ಬಂಜಿ ದಿಂಜಾವುನ ಉಡಲು, ಬೆನ್ನಿ ಬೆಂದದು ಬಂಜಿ ದಿಂಜಾವುನ ಉಡಲು, ಸತ್ಯಗು ಸಾದಿ ಕೊರ್ಪಿನ ಪೊರ್ಲ ತುಡರು, ಸತ್ಯಗು ಸಾದಿ ಕೊರ್ಪಿನ ಪೊರ್ಲ ತುಡರು. ಮೋಕೆದ ನಿರೆಲನು ಕೊರ್ಪಿ ತಂಪುದ ಮಡಲು, ಮೋಕೆದ ನಿರೆಲು ಕೊರ್ಪಿ ತಂಪುದ ಮಡಲು. ಸುಗಿಪುಗ ನಮ್ಮ ಸುಗಿಪುಗ ಈ ತುಳುನಾಡ ಪುದರು, ಸುಗಿಪುಗ ನಮ್ಮ ಸುಗಿಪುಗ ಈ ತುಳುನಾಡ ಪುದರು. ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ, ಡೆನ್ನಾನ ಡೆನ್ನಾನ ಡೆನ್ನಾನಿಯೇ. ಎನ್ನ ಕವಿತೆಗೆ ನಂಚಿನ ಮಾತೆರೆಗ್ಲ ಎನ್ನ ಉಡಲು ದಿಂಚಿನ ಸೊಲ್ಮೆಲು.